ಹಲೋ. ಹಾ ಹಲೋ. ಇಂದು ಏರು ಆಸ್ಪತ್ರೆದ ನರ್ಸ್ ಪದ್ಮಿನಿಯನ್ ಇರ್ನ ಕೋವಿಡ್ ಟೆಸ್ಟ್ ದ ರಿಸಲ್ಟ್ ಬೈದು ನನ್ನ. ಓ ಒಂದ ಏನ ರಿಸಲ್ಟ್ ದಾದ ಪಾಸ ಆತು ಫೇಲ್. ಕಂಗ್ರಾಚುಲೇಷನ್ಸ್ ಈರ್ ಕೋವಿಡ್ ಪಾಸಿಟಿವ್ ಆತ. ಅಪಗಂಡ ಗಮ್ಮತ್ ಮಲ್ಪುಗ ಮೂರು ಆಸ್ಪತ್ರೆಗೆ ಬಲೆ ಮಾರ್ರೆ ಮುಲ್ಪ ಮಲ್ಪುಗ ದಾನ ಬನ್ಪಾರ್ ಎಂಚಲ ಪೇಷಂಟ್ಸ್ ನಕಲು ರಾಶಿ ಬೂಡ್ದಿರು ಕೌಚಿಟ್ ಮಲ್ಪುಲಿ. ಎಂಚಿನ ಮೇಡಮ್ ಕುಶಲ ಕುಶಲತ್ಯ ಸತ್ಯ ಬನ್ಪಿನಿ ಈರಿಗೆ ಕೋವಿಡ್ ಉಂಡು ಈರ್ ಕೋವಿಡ್ ಪಾಸಿಟಿವ್ ಆತಾರ. ಅಯ್ಯಪ್ಪ ನನ್ನ ಯಾನ ದಾದ ಮಲ್ಪೋಡು ಮೇಡಮ್. ಈರು ದಾದ ಮಲ್ತೊಂದುಲ್ಲ ರಿತ್ತ ಇಲ್ಲ ಅಲ್ಲಿ ಕುಲೊಂದೆ ಐನೇ ಮಿಂಟುಡು ಈರನ್ನೆಲ್ಲ ತಂಪುಯರ ಮಿಲಿಟರಿ ದಕ್ಕಲ್ ಬರ್ಪೇರವೆ ಮುಲ್ಪ ಪಾಡೋನೇರ ಕುಂಟಂಗಿ ರೆಡಿದಿಲಿ. ಹಾ ಹಾ ಆ ವಾವ್. ಓಕೆ ಓಕೆ ಮೇಡಮ್ ಇದು ಕೊರೋನಾ ವರ ಬತ್ನ ಜನಕುಲ್ ಸೈಪೇರ್ಗೆ ಅಂದ ಇಚ್ಚಿ ಇಚ್ಚಿ ಅಂಚದಾಲ ಇಚ್ಚಿ ಕೆಲವೇರು ಬದುಕುವೇರು ಅಂಡ ಅಕುಲು ನಮ್ಮ ಆಸ್ಪತ್ರೆದ ಉಣಸು ತಿಂದು ಕಕ್ಕದು ಸೈಪೇರು ಬಕ ಯಾನು ವರಿಪೆ ಐತೆ ಮೇಡಮ್. ತೂಕ ತೂಕ ಅವೇ ಆ ವಾವ್ ತೂಲೆ ತೂಲೆ ಅವೇ ಪಂಡಿಲಕ ಈರು ಪೋಯಿ 10 ದಿನೊಟ್ಟು ಓಡೆಗಂಡಲ ಮೀನಿ ಪೋತಾರ ಇಚ್ಚತೆ ಇಜ್ಜಿ ಮೇಡಮ್ ಯಾನ್ ಪೋದಿತ್ತೆ ಅಂದ ದೂರ ಯಾನ್ ಇನಿ ಕಾಂಡೆ ಮದಿಮೇದ ಇಲ್ಲಗ ಪೋದು ಬೈದೆ. ಏಯ್ ಇರಿಗ ಬಾಸಿಜ್ಜಿ ಇರ್ರ ವಚ್ಚೇರ್ತ ನನ್ನ ಏತ್ ಜನತ್ತ ಜೀವ ಪೋಪುಡು ಗೊತ್ತುಂಡೆ ಇರಿಗ ಅಂಚತ್ತ ಮೇಡಮ್ ಎನ್ನ ಅಜ್ಜರ್ನ ಮದಿಮೆಗೆ ಯಾನ್ ಪೋದಿತ್ತೆ. ಏನ ಅಜ್ಜರ್ನ ಮದಿಮೆ ಎಂಚಿನ ಬಾತಿರುವರಿಗೆ ಈರ್ನ ಅಜ್ಜರಿಗೆ ಏತು ವರ್ಷ ಅಂಡಿಯೇ ಜಸ್ಟ್ ಎಲ್ಪ ಕರಿದು ಎಲ್ಪ ತೊಂಜಿ ದಾಟೊಂದುಲ್ಲೇರು ಎಲ್ಪ ವರ್ಷದ ಪರಬಗ ಮದಿಮೆ ದಾಯಿಗಪ್ಪ ಆರು ಪರಬೆತ್ತ ಮೇಡಮ್ ಆರು ತೂಯರೆ ಅನಿಲ್ ಕಪೂರ್ ಲಕನೆ ಉಲ್ಲೇರು ಅಂಡ ಮಂಡ್ಯಡ್ ಚೂರು ಕುಜಲಿ ಜಾತಿ ಇನಿ ಯಾರ್ನ ಫಸ್ಟ್ ನೈಟ್ ಗೊತ್ತುಂಡೆ. ಅಯ್ಯೋ ದೇವ ಏನ್ ಪನ್ಪಿನ ಕೇಳಲೆ ಸುರುಕು ಈರ್ನ ಅಜ್ಜರಿನ ಆಸ್ಪತ್ರೆಗೆ ಕನಾಲೆ ಆರೇಗ ಕೊರೋನಾ ಮೀನಿ ಇತ್ತಂದ ಇನಿ ಯಾರ್ನ ಲಾಸ್ಟ್ ನೈಟ್ ಆದ್ಕೋ ತಾನೆ. ಅವ ಮೇಡಮ್ ಯಾನ್ ಇಷ್ಟನ ಏನ ಆಕ್ಟಿವ್ ಅದ ಪಿರಾಡ್ ಕುಲ್ಲ ಅದು ಲೆತ್ತಂಬರ್ಪೆ ಬೇಗ ಬಲೆ ಲೇಟ್ ಮಲ್ಪಚ್ಚಿ ಸುರೇಶರೇ ಇರಿಗೆ ಏನ್ ಬೊಕ್ಕ ಕಾಲ್ ಮಲ್ಪೆ ಅವೇ. ಹಲೋ ಮೇಡಮ್ ಯಾನು ಸುರೇಶ್ ಸತ್ತು ಯಾನ್ ರಮೇಶ್ ಬೈಕಂಪಾಡಿ ಪಂಡ ಯಾನೆ ಸುರೇಶ ಏರ ಬೇತೆ ಇರು ರಾಂಗ್ ನಂಬರ್ ಕಾಲ್ ಮಾಡ್ತೀನಿ. ಹಲೋ ಕಟ್ ಮಾಡ್ತೀರತ್ತ